Hi friends, welcome back to my channel. ಇನಿ ಬಯ್ಯಡ್ ಒಂಜಿ ವ್ಲಾಗ್ ಅಪ್ಲೋಡ್ ಆಯ್ಲಕ್ಕನೆ ಕುಡೊಂಜಿ ವ್ಲಾಗ್ ಮಂತೊಂದುಲ್ಲೆ. ಇನಿ ಬಯ್ಯಡ್ ವ್ಲಾಗ್ ಶುರು ಮಂತದೆ. ದಾಯೆ ಪಂಡ ಯಾನ್ ಪನ್ನೀರ್ ಗ್ರೇವಿ ಮಸಾಲ ಮಂತೊಂದುಲ್ಲೆ. ಅಂಚಾದ್ ಒಂಜಿ ರೆಸಿಪಿ ಇಪ್ಪಡ್ ಪಂದ್ ಯಾನ್ ಇತ್ತೆ ವ್ಲಾಗ್ ಶುರು ಮಂತದೆ. ಐಕ್ ತೂಲೆ ಗರಂ ಮಸಾಲ ಮಾತ ದೆತೊಂದು ನೆಟ್ ಏಲಕ್ಕಿ, ಲವಂಗ, ಎಡ್ಡೆ ಮುಂಚಿ, ಅಂಚನೆ ಸ್ಟಾರ್ ಬೊಕ ಚಕ್ಕೆ ಉಂಡತೆ ಅವು ಒಂಜಿ 4-5 ಪೀಸ್. ಅಂಚನೆ ಈ ಸೈಡ್ ಗೀ ರೈಸ್ ದೀತೆ. ಗೀ ರೈಸ್ ಅತ್, ಜಸ್ಟ್ ರೈಸ್ ನೀರಿಡೆ ದೀತಿನಿ. ಅರಿ ಬೊಕ ಗರಂ ಮಸಾಲ ಮಾತ ಪಾಡ್ದು ಎಣ್ಣೆ ತುಪ್ಪ ದಾಲ ಪಾಡ್ದಿಜಿ. ಅಂಚನೆ ಜಿಗುಜ್ಜೆದ ಗಸಿ ಮನ್ಪುಗ ಪಂದ್. ಎನ್ನ ಮಾಮಿ ಪನ್ನೀರ್ ತಿನ್ಪುಜೆರ್, ಐಕೋಸ್ಕರ ಜಿಗುಜ್ಜೆ ಇನಿ ಕಾಂಡೆ ಮಾಮ್ ಕೊರ್ದಿತ್ತೆರತೆ. ಐಕ್ ಪುಳಿ ಮುಂಚಿದ ಒಂತೆ ತಾರಾಯಿ ಪಾಡ್ದೆ ಮಸಾಲ ಮಂತ್ ದೀತೆ. ಇತ್ತೆ ಗರಂ ಮಸಾಲ ಫ್ರೈ ಆಯ್ಲಕ್ಕನೆ ಶುಂಠಿ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ. ಪೇಸ್ಟ್ ಅತ್ತು, ಯಾನ್ ಇಡೀ ಶುಂಠಿ ಬೆಳ್ಳುಳ್ಳಿನೇ ಕಟ್ ಮಂತ್ ಪಾಡೊಂದುಲ್ಲೆ. ಅವು ಚೂರು ಫ್ರೈ ಆನಗ ಒಂಜಿ ಮಲ್ಲ ನೀರುಳ್ಳಿ ದೆತ್ತೊಂದೆ, ಅವುಲ ಚೂರು ಫ್ರೈ ಆವೊಡು. ನೀರುಳ್ಳಿ ಫ್ರೈ ಆವೊಂದಿಪ್ಪುನಗ ಬೀಜ ಐದಕ್ಕ ಕಾಯಿ ಮುಂಚಿ, ಒಂಜಿ 4 ಕಾಯಿ ಮುಂಚಿ. ದಾಯೆ ಪಂಡ ಎಡ್ಡೆ ಮುಂಚಿಲ ಪಾಡ್ದಿಪ್ಪುವೆತೆ, ಯಾವುಂಡು ಖಾರ. ಜಾಸ್ತಿ ಖಾರ ಆಂಡಲ ಪನ್ನೀರ್ದ ಕಚ್ಪೆಡ್ಡೆ ಆಪುಜಿ. ಒಂಚೂರು ಖಾರ ಖಾರ ಇತ್ತಂಡ ಯಾವುಂಡು. ನೀರುಳ್ಳಿ ಮತ್ತು ಫ್ರೈ ಆಯ್ಲಕ್ಕನೆ ಟೊಮೆಟೊ. ಟೊಮೆಟೊ 4 ದೆತ್ತೊಂದೆ, ಗ್ರೇವಿ ಒಂತೆ ಜಾಸ್ತಿ ಇಪ್ಪಡ್ ಪಂದ್. ಇನಿ ಗೀ ರೈಸ್ಗ್ಲ ಆಪುಂಡು. ಸಾರಿ, ಗೀ ರೈಸ್, ಗೀ ರೈಸ್ ಇಂದೆ ಆಪುಂಡು. ಅವು ಬಾಸುಮತಿ ಅರಿತ ನುಪ್ಪು, ಜಸ್ಟ್ ನುಪ್ಪು. ಇತ್ತೆ ಬಿರಿಯಾನಿಗೆ ಎಂಚ ರೈಸ್ ಮನ್ಪು ಅಂಚ ಖಾಲಿ ಪ್ಲೇನ್ ರೈಸ್ ಅವು. ಒಂತೆ ಟೊಮೆಟೊಗ್ ಉಪ್ಪುಲ ಪಾಡೊಡು, ಬೇಗ ಬೇಯ್ಪುಂಡು. ಲಾಯ್ಕ್ ಬೇಯ್ಯಾಡೊಂದು ಎಡ್ದಕ್ಕೊಂದೇನು ಚೂರು ಚೌಲಿ ಆಯ್ಬೊಕ ಮಿಕ್ಸಿಗೆ ಪಾಡ್ದು ಕಡೆಪುನು. ಅಮ್ಮನ ಫೇವ್ರೆಟ್ ಪನ್ನೀರ್ ಗ್ರೇವಿ ಮಂತೊಂದುಲ್ಲೆರ್. ನಿನ್ನ ಫೇವ್ರೇಟ್ ಅಂದ್ ಯಾನ್ ಬೇಗ ಚಂಡಿ ಪುಂಡಿ. ಮೂಜಿ ಮೂಜಿ ರೆಸಿಪಿ ಒಂದುಂಡಲ್ಲ ಪನ್ನೀರ್ದ. ಈ ಮೆಟ್ ರೈಸ್, ಈ ಮೆಟ್ ಜಿಗುಜ್ಜೆ ಗಸಿ. ಜಿಗುಜ್ಜೆ ಗಸಿ ನಮ್ಮ ಮಾಮಿ ಪನ್ನೀರ್ ಮಾತ ತಿನ್ಪುಜೆರ್, ಅಂಚ ಜಿಗುಜ್ಜೆ. ಅಲ್ಲ, ಅರ್ಧ ಮಣ್ಣಿನ ಕಟ್ಟುವಂತದೆ ವ್ಲಾಗ್. ಕೈ ಬಚ್ಚುನೆ ಇಂಕ್ ಬೆಗರುಂಡು. ಈ ಕಿಚನ್ ಒಂಜಿ ಎಸಿ ಪಾಡೊಡಿ. ಇಲ್ಲ, ಬರ್ಪುಂಡು ಆಮೇಲೆ ದೂರದ್ದು. ನನಗೆ ಕೋಡೆದ ಜೋರು ಆಪುನ ದಾದ ಕರ್ಮ. ಅಯ್ಯೋ, ಈ ರಾಕಿದ ಐತಿ ಕಲ್ಕುನು. ನಾನು ಎಂಬೆಂದು ಮೀದಿದೆ ಫುಲ್ ತಿಂತಿದೆ. ಆಯ ಫ್ಯಾನ್ ಮೇಗ ಮುಲ್ ಕಿಚನ್ ಕುಲ್ಲೋಡ. ಕುಲ್ಲೋಡ ಆತ ಬಂಗಾಡು. ಕುಲ್ಲೋಡ ಎಂಗ್ ಲೆತ್ತಾನ ಅನಂಜಿ ಬಿಟ್ಟೆ ಪೋತುಂಡು. ಇಜ್ಜಿ ನೌಲ ಇತ್ತದು, ಈ ಸೈಡ್ ಕುಲ್ಲೊಂದಿತ್ತದು. ಯಾನ್ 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 ಆಯ್ಕ್ಲೆ ಬೇಕ್ಲ ಕಾಂಪಿಟೇಷನ್ ಇತ್ತದು ಬೊಕ್ಕ. ಆಯಗ ದಾತಿಗೆ. ಅಮ್ಮ ಬೇಗ ಫುಲ್ ಚಂಡ. ಓ, ಈ ಸೆಕೆಗೆ ಟೊಮೆಟೊ ಬೇಯರೆ ಕೇನುಚಿ. ಅಯ್ಯೋ, ಟೊಮೆಟೊ ಬೇಯೊಂದಿಚ್ಚಿ, ಒರ ಬೇಯ್ತು. ಅಂಚಲ ಉಂಡಾ? ಅಂಚೆಜ್ಜಿ ಪನ್ಪುನಿ ಎಂಕ್ ಶೆಕೆ ಪೂಜೆ ಐಕ್ ಟೊಮೆಟೊ ಬೇಯ್ಪುಜಿ ಪನ್ಪುನಿ ಯಾನ್. ಮುಪ್ಪ ಅಣ್ಣದು ಚೂರಿಪ್ಪುನ್ ಬೇಯರ. ನೆಕ್ ಒಂದು ಶೋಕ್ ಇಂದು ರೈಸ್ ಇನ್ಯಾವ ರೈಸ್? ಸೋನ ಬಾಸುಮತಿ ರೈಸ್. ಪನ್ನೀರ್ ಗ್ರೇವಿಗೆ ಹಾಕಿ ಬಾಸುಮತಿ ರೈಸ್ ತೋಕಾಪುಂಗೆ. ಈ ರೈಸ್ ಜಪ್ಪುಚಿಗೆ. ಒಂಥರ ಬಿರಿಯಾನಿ ಬಿರಿಯಾನಿ ಟೇಸ್ಟ್ ಬರ್ತದೆ ಅಂಚ. ಅಮ್ಮ ಅಮ್ಮ ಅಮ್ಮ, ಅವು ರೈಸ್ ಗೌ ರೈಸ್ ಮಿಕ್ಸ್ ಮಾಡಿದ್ರೆ ಆಗ ಪನ್ನೀರ್ ಬಿರಿಯಾನಿ ಆಗ್ತದೆ. ಈ ಉಂಡಾಗ ಮಿಕ್ಸ್ ಮಾಡ್ತೀನಿ. ಬಾಡಿ ಕಾಲ್ ಕೆಜಿ ಮಾಸ ಇಜ್ಜಿನ ಮಲ್ಲೆಜ್ಜಿ, ಶೋ ಮಾತ್ರ ಮಲ್ಲ ಇಂಕನ. ಪನ್ನೀರ್ ಪನ್ನೀರ್ ಕಟ್ ಮಂತ್ಲೆ ಬೇಯ್ನೇಟ ಪಕ್ಕ. ಅದಾದ ಮೆಲ್ಟ್ ಆದ ಚಾಕ್ಲೇಟ್ ಲಾಕ. ಆ ಅರ್ಧ ಯಾಮಂತ ಅರ್ಧ ಆಮಂತ. ಒಂಜಿ ಪೀಸ್ ಆಯ್ ಮನ್ ಪಾಡ್ಬೊಕ್ಕ ಮಂತ. ಯಾನ್ ಸರಿ ಕಟ್ ಮಂದು ಕೊರ್ಪೆ ನಿಕ್ಲೆಗ್ ಅರ್ಧ ಅರ್ಧ. ಆಹಾ. ಅರ್ಧ ನಿಕ್ಕ, ಅರ್ಧ ಇಂಚ ಕಟ್. ಅಂಚ ಅನ್ಕೋಡ್ ಫಸ್ಟ್ ಅವು ಮಂತ್ ಕೊರ್ಲಿ. ಬೊಕ್ಕ ಇಂಚ ಇಂಚ ಮಂತ. ಊಟ ಎಡ್ಡೆ ನಿಕ್ ಬಾಹುಬಲಿನ ಶಕ್ತಿ ಪ್ರದರ್ಶನ ಒಂದುಂಡು. ಮಟನ್ ಕಟ್ ಮಂತಿಲ್ಲ ನಾನು ಪನ್ನೀರ್. ಇತ್ತ ತುಂಡು ತುಂಡು ಮೀನ್ ಯಾವಡವಾ ನಾನು ತುಂಡು ತುಂಡು ಮಂತ. ಒಂದು ನಿಮಿಷ. ಮೂಜಿ ಪೀಸ್ ಆಡ ಯಾಮಂತ ನಮಕ್ ಅಲ್ಲ ಅಲ್ಲ ಮಟನ್ ಕಟ್. ನಾನು ಕ್ಯೂಬ್ ಕ್ಯೂಬ್ ಈ ಮನ್ಪನ. ಅನಂತ. ಎನ್ನ ಪೀಸನ್ ಮುಟ್ಟೊಚ್ಚಿ. ಇಂಚ. ಒಂಜೇ ಲಕ ಸೇಮ್. ನಿಕ್ಕದಾದ ಕ್ಯಾಟ್ರಿಂಗ್ ಕೊರ್ರಂಡ. ಆಹಾ, ಶೋಕ್ ತೋಜೋಡ್. ಸರಿ ಅಣ್ಣ. ತುಪೆ ತುಪಾಲಿ. ಸರಿ, ಇದು ಈ ಕಟ್ ಮನ್ಪುಗೆ. ಇತ್ತೆ ಕುಡೊಂಜಿ ಜನ ಮಂತೊಂದುಲ್ಲೆರ್, ಕುಡೊಂಜಿ ಜನ ಅಂತ ಎಂಚ ತುಕ ಎಂಕ್ ತಾಂಟೊಚ್ಚಿ. ಕುಡೊಂಜಿ ಜನ ಕೆಲವೆರೆಗ್ ಪಂಡೇರ್. ಇನ್ನೊಡ್ದೆ ಎಲ್ಲಿ ಆಂಡಲ ಏಸು ಕಟ್ಟಂತೆ ಪಾತಿರ್ದಲ್ಲ. ಮೂದ್ದಾವಾಡು. ಯಬ್ಬಾ, ಅವೆಲ್ಲ ಒತ್ತೋಡ ನಿಕ್ ಅಥವಾ. ಸೇಮ್. ತುಕೆ ಖಾನ ಲಂಚ್ ಎಣ್ಣೆ ಬೆಚ್ಚ ಹೊರದೀತ. ಅಮ್ಮ, ಯಾ ಅಮ್ಮ, ಯಾ ಮಂಚಿನ ಪೀಸ್ ಫಸ್ಟ್. ವರ್ಷ ಅನ್ಸಿದಿಲ್ಲ. ಚೂರು ಗರಂ ಮಸಾಲ, ಅಂಚನೆ ಚೂರು ಮಂಜಲ್ದ ಪುಡಿ ಪಾಡೊಂದುಲ್ಲೆ ಫ್ರೈ ಮನ್ಪುನಗ. ಅದಮ್ಮ ಕಟ್ಟ ಅನ್ಬಿಡು. ಮಲ್ಲ ಪೀಸ್ ಆತನ ತೈಕ್, ಮಲ್ಲ ಮಲ್ಲ ಪೀಸ್. ಅಮ್ಮ, ಯಾನತ್ತು ಮಂದಿನಿ ಆನ್ ಮಂದಿನಿ. ಚೂರು ಕಲರ್ ಚೇಂಜ್ ಆವಡ್. ಮಸಾಲ ಚೂರು ಚೌಲಿ ಆವಡ್, ಚೌಲಿ ಬೊಕ್ಕ ಮಿಕ್ಸಿಗೆ ಪಾಡೋಡು. ಚೂರು ನೀರು ಪಾಡೋಡು. ದಾಯೆ ನೀರುಳ್ಳಿ ಪೂರ ಒಂಥರ ನೀರ್ದ ಪಸೆ ಇಪ್ಪುಂಡು. ದಿಂಜ ನೀರು ಪಾಡ್ರೆ ಬಲ್ಲಿ, ಒಂಚೂರು ನೀರು ಪಾಡ್ದು ಕಡೆಂಡೆ ಆವಡು. ಮಸಾಲದ ಪೇಸ್ಟ್ ರೆಡಿ ಆಂಡ್. ತುಲೆ ತೂನಗ ನೆನಕ್ಲೆ ಕ್ರೀಮ್ ಕ್ರೀಮ್ ಲೆಕ್ಕ ತೋಜುನ ಅವೆಂಚ ಗೊತ್ತುನೆ. ನಮ್ಮ ಬೀಜ ಪಾಡ್ದಿಪ್ಪತೆ, ಗೋಡಂಬಿ ಬೀಜ, ಐಡ್ದ್ ಬರ್ಪಿನಿ ಇಂಚ ಕ್ರೀಮಿ ಒಂಜಿ ಇಂದು ಕ್ರೀಮಿ ಕ್ರೀಮಿ ಆದ್. ಜಾಸ್ತಿ ಬೀಜ ಎಲ್ಲ ಪಾಡಿರ ಬಲ್ಲಿ, ಒಂಥರ ಒಂಥರ ಆಪುಂಡು. ಯಾನ್ ಒಂಜಿ ಪ್ಯಾಕೆಟ್ ಎಲ್ಯ ಪಾಡ್ದೆ, ಆತೇ ಉಂಡು. ಅವೆನ್ ಡೈರೆಕ್ಟ್ ಎಣ್ಣೆಗೆ ಪಾಡ್ನು. ಯಾನ್ ಪನ್ನೀರ್ ಫ್ರೈ ಮಂದಿನ ಎಣ್ಣೆ ಐಟ್ ಇತ್ತನತೆ, ಐಕೆ ಬೆಚ್ಚ ಬೆಚ್ಚ ಎಣ್ಣೆಗೆ ಮಸಾಲನ್ ಪಾಡ್ನು. ಚೂರು ಫ್ರೈ ಆವಡ್ ಒಂಜಿ ಚೂರು. ದಾಯೆ ಆಲ್ರೆಡಿ ಅವು ಫ್ರೈ ಆಯಿ ಬೊಕ್ಕನೆ ನಮ್ಮ ಕಡೆ ತಿನ್ನತೆ. ಆಂಡಲ ಒಂಚೂರು ಐಟೆ ಕೊದ್ದಿಯಡ್ ಬೊಕ್ಕ ನಮ್ಮ ಏತ್ ನೀರು ಬೋಡು ಮಸಾಲಾಗ್ ನೀರು ಮೈತ್ ನಾಣ್. ಮಸ್ತ್ ಗಟ್ಟಿ ದೀಯರೆ ಬಲ್ಲಿ, ಒಂದು ಚೌಲಿ ಲೆಕ್ಕನೆ ಮಸಾಲ ತಿಕ್ಕ ಆಪುಂಡು. ಐಕೋಸ್ಕರ ನಮ್ಮ ಕೊದಿಪಾನಗ ಒಂಚೂರು ನೀರು ದೀವೊಡು ಮಸಾಲಾನು. ಬೊಕ್ಕ ಚೌಲಿ ಆನಗ ಸರಿ ಗಟ್ಟಿ ಆಪುಂಡು ಅವು. ಇಮೇಟ್ ರೈಸ್ ದೀದಿತ್ತತೆ, ಅವು ರೆಡಿ ಆಂಡ. ಐತ ಬೊಕ್ಕ ನೆಟ್ ಜೀಗುಜ್ಜೆ ಬೇಯರೆ ದೀಯ ನೀರುಳ್ಳಿ ಪಾಡ್ದು. ಜೀಗುಜ್ಜೆ ಒಂಜಿ ಬುಲೇದು, ಒಂಜಿ ಲತ್ತ್. ಅಂಚಾದ್ ಅವು ಲತ್ತೇತ್ ಪಂಡಲ ಎಡ್ಡೆ ಆಪುಜಿ ಟೇಸ್ಟ್. ನೆಕ್ಕೆ ಯಾನ್ ಮಸಾಲ ಕೊದ್ದಿಯರ ದೀನಗ ಪಲಾವ್ದ ಇರೆ ಪಾಡೊಡಿತ್ತುಂಡು, ನೆನ್ಪೇ ಇಜ್ಜಿ. ಅಲ್ಪ ದೀದಿತ್ತೆ ಸೈಡ್, ನೆನ್ಪೇ ಇಜ್ಜಿ. ಇತ್ತೆ ಪಾಡೊಂದುಲ್ಲೆ, ಮಲ್ಲೆಜ್ಜಿ, ದಾಲ ಆಪುಜಿ ಬೊಕ್ಕ ಪಾಡ್ಂಡಲ. ಮಸಾಲ ಲಾಯ್ಕಡ್ ಕೊದಿ ಬೊಕ್ಕ ಫ್ರೈ ಮಂತಿನಂಚಿನ ಪನ್ನೀರ್ ಪಾಡೊಡು. ಪನ್ನೀರ್ ಪಾಡಿ ಬೊಕ್ಕ ಜಾಸ್ತಿ ಕೊದಿಪವರೆ ಇಜ್ಜಿ, ಒಂಜಿ ನಿಮಿಷ ಕೊದ್ದಿಂಡೆ ಆವೊಡು. ನಮ್ಮ ಪನ್ನೀರ್ ಮಸಾಲ ಗ್ರೇವಿ ರೆಡಿ ಆಪುಂಡು. ಟೇಸ್ಟ್ ಅಂತೂ ಸಖತ್ ಟೇಸ್ಟ್ ಆದ್ ಬತ್ತದಿತ್ತುಂಡು. ಏರಂಡಲ ಟ್ರೈ ಮಂತುದಿತ್ತುಜಡ ಒರ ಟ್ರೈ ಮಂತ್ ತೂಲೆ. ಒಂದು ಚಪಾತಿ, ಪೂರಿ ಬೊಕ್ಕ ವೈಟ್ ರೈಸ್ ಅತ್ತಂಡ ಸೋನಾ ಮಸೂರಿ, ಬಿರಿಯಾನಿ ರೈಸ್ ನೆಕ್ ಮಾತ ಎಡ್ಡೆ ಸೂಟ್ ಆಪುಂಡು. ನಮ್ಮ ಬಾಯ್ಲ್ಡ್ ರೈಸ್ಗೆ ಮಾತ್ರ ಎಡ್ಡೆ ಆಪುಜಿ. ಇನಿ ಜೋರು ಬಡ ಆತುಂಡು ಬೇಗನೆ. ಎಡ್ಡೆ ಎಡ್ಡೆ ಕಜಿಪು ಮಾತ ಇತ್ತುಂಡ ಬಡವು ಬೇಗ ಆಪುಂಡು. ಇನಿ ಖಾಲಿ ಜೀಗುಜ್ಜೆನೆ ಆಂಡ ರಡ್ಡಲ ಉಂತಾಯ. ಅತ್ತ? ಇತ್ತೊಂದು ರೈಸ್, ಒಂದು ಕಜಿಪು ಪಾಡೊನ್ವೆರ್. ಒಂದು ಮೂಸುದ್ಲ ತೂಪುಜೆರ್ ಜೀಗುಜ್ಜೆದ. ಜೀಗುಜ್ಜೆಗ್ ಒಂತೆನೆ ತಾರಾಯಿ ಪಾಡ್ನಿ ಯಾನ್, ಜಾಸ್ತಿ ಬೊಡ್ಚಿ ಪಂದ್. ಜೀಗುಜ್ಜೆ ಗಸಿ ಪಾಡೋಡ ಒಂಜೊಂಜಿ ಪೀಸ್ ಜೀಗುಜ್ಜೆದ. ಬರ್ಚಿ ಬರ್ಚಿ. ಅಲ್ಲ. ಎಲ್ಲ ತಿನ್ನೋಲ್ಯೋ. ಎಲ್ಲ ಬಾರಿ ತಿನ್ನುವ ನಿಕ್ಕು. ಯಾನ್ ತಿನ್ಪೆ. ಒಂಜಿ ಕೈಟ್ ಕೊರು ವರ್ಷ. ಅಮ್ಮ, కొంచెం ಜಾಸ್ತಿ ಪಾಡ ಪನ್ನೀರ್. ವರ್ಷು, ಒಂದು ಲಿಶುನ ಬಟ್ಟಲ್, ಲಿಶು ತೂಂಡ ನೆರ್ಪೆ ನಿಕ್. ಏ, ವೀಡದ ಪುಚ್ಚಿ. ಏ ಅಮ್ಮ, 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 ಕಟ್ಟಂದ್ಲೆ ಕಟ್ಟಂದ್ಲೆ. ಎಲ್ಲ ಫೈಟಿಂಗ್ ಅವು. ಎನ್ನ ಬಟ್ಟಲ್ ಉಂಜಿನ ವರ್ಷ. ಐಕ್ ಪಾಡೊಚ್ಚಿ, ನೆಕ್ಕೆ ಕೋಪಿಗೆ ಪಾಡ. ಇಂದ ಕೋಪು ಪಾಡ್ನ ಗ್ರೇವಿ ದೆಪ್ಪರೆ ಬಂಗ ಎಂಕ. ಅವಿರಿಗೆ ಅಮ್ಮ, ಪನ್ನೀರ್ ಎಂಕ್ ಜಾಸ್ತಿ ಆಯ್ತು ಆಯ್ತು, ಜಾಸ್ತಿ ತೋಜೋಡು ಎಂಕ್. ದಾಯ ಪಂಡ ಯಾನ್ ಆ ಸೈಡ್ ಕಂದಿನಿ, ಯಾನ್ ದೆತ್ತೊಂದಿನಿ ಅವೇ. ಈ ಪನ್ನೀರ್ ದಿನ ಜಾಸ್ತಿ ತಿನ್ಪುಜದೆ. ಎಂಕ್ ಇಷ್ಟ. ಮೂಲು ತಿನ್ಪುಜಲ್ಲಿ ಜಿನ ಪನ್ನೀರ್ ಎಪ್ಪಲ. ಎಂಕ್ ಇಷ್ಟ ಪನ್ನೀರ್. Gravy ಬೋಡ. ಅಲ್ಲ, ಆಯ್ತು, ಜಾಸ್ತಿ ಉಂಡು ಪನ್ನೀರ್. ಇಚ್ಚಿ ಒಂಜೆ ಲಕ್ಕ ಪಾಡಿ ಅಲ್ಲ ಅವೆಲ್ಲ. Hi friends, good morning. ಕಾಂಡೆದ ಚಾ ಎನ್ನ ಎನ್ನ ಮಗಲೆಗ್ ಚೂರು ಬೋರ್ಡ್ ಪಂಡಲ ಅಂಚಾಲೆ ಕೊಂತೆದಿಯೆ. ಅಂಚನೆ ಕೋಡೆದ ಪನ್ನೀರ್ ಕಜಿಪು ಭಾರಿ ಟೇಸ್ಟ್ ಆದಿತ್ತಂಡು. ಐಕಿನಿ ನೀರು ದೋಸೆ. ಪನ್ನೀರ್ ದೊಟ್ಟಿಗೆ ನೀರು ದೋಸೆದ ಕಜಿಪು, ಸಾರಿ, ಪನ್ನೀರ್ ದೊಟ್ಟಿಗೆ ನೀರು ದೋಸೆ ಭಾರಿ ಶೋಕ ಆಪುಂಡು, ಎಡ್ಡೆ ಕಾಂಬಿನೇಷನ್. ಅಂಚ ಇನಿ ಪನ್ನೀರ್ ದೊಟ್ಟಿಗೆ ನೀರು ದೋಸೆ. ಅಂಚನೆ ಒಂತೆ ಗೀ ರೈಸ್ ಉಂಡು. ಎಂಕ್ ಗೀ ರೈಸ್ಂದೇ ಬರ್ಪುಂಡು. ಪ್ಲೈನ್ ರೈಸ್, ಜಿಗುಜ್ಜೆದ ಕಜಿಪು ಮಾಮಿ ಒರ್ತಿದೆ ತೊಂದಿನಿ, ಏರ್ಲ ಮುಟ್ಟಿ ಇಜ್ಜೆರ್. ಒಂದು ಕೊಡೆ ಬತ್ತಿತ್ತತೆ, ಆಯ್ನ ಸೈಕಲ್ ಮುಲ್ಪನೆ ದೀದ್ ಪೋದಿತ್ತೆ. ಅಜ್ಜಿಲಡೆ ಪೋತೀನಿ ಮುಲ್ಪರ್ದು ಪದ್ರಾಡರಿತ ಬಸ್ಸೆಟ್. ಅಂಚಾದ್ ಸೈಕಲ್ ಬನ್ನಕಂತಿತ್ತೆ ಇಲ್ಲಡ್ದು. ಅಂಚ ಮೂಲೆ ಬುಡ್ದು ಪೋತೆ. ವರ್ಷ ಕಾಂಡೆನೆ ಐಟ್ ರೌಂಡ್ ಹಾಕೊಂದುಲ್ಲೆ. ಬೊಕ್ಕ ದೊಂಬತ್ತನೆ ಗೊಬ್ಬರ ಉಡ್ಪುಜಿ ಜಾಲ್ಡ್ ಬಂದು. ಐಕ್ ಫುಲ್ಲು ಉರ್ಕುದುಂಡು. ಐಕ್ ಶರ್ಟ್ ಪಾಡೊಂದಿಜ್ಜಿ, ಇಡೀ ಮೇಟ್ ಉರ್ಕುದುಂಡು ವರ್ಷಗು. ವರ್ಷುಲ ವರ್ಷನ ಪಪ್ಪಲ ಕೋರಿ ಕನರೆ ಪೋಯೆರ್ ಕಜಿಪುಗು. ಕೋಡೆ ಪನ್ನೀರ್ ಜಿಗುಜೆದ ಕಜಿಪು ಏರೆಗ್ಲ ಬೊರ್ಚಿಗಿತ್ತೆ ಅವ್ಲು. ಅಂಚಿತ್ತೆ ಜೋಕುಲು ಕೋರಿ ಕೋರಿ ಪಂಡೆರ್, ಅಂಚ ಕೋರಿ ಕನರೆ ಅಂದ್ ಪೋಯೆರ್ ಅಪಗಲಿ. ನಿಕ್ಲೆಗ್ ವರ್ಷ ಇಜ್ಜಿಡ ಲಾಯ್ಕ್ ಆಪುಂಡು ರಡ್ಡ್ ಜನಕತ್ತ. ಆಯ್ನ ಲೂಟಿಡ್ ನಿಕ್ಲೆಗ್ ಆಪುಜಿ. ನಿಕೂಲು ಅತ್ ಏತ್ ಮೈ ಮೆತ್ತದದ ಲಿಚು. ಇಂಚುದುಲ್ಲ ಎಂಚಿನ ಮಗಿರೆ ನೇಚ ಮಂತ ದೀತಿನ ಅಕ್ಕ ಈ ಅಲೆ. ಹಾ, ಪಾಡಕ್ಕಗ್, ಪಾಡಕ್ಕಗ್, ಅಕ್ಕಗ್. ವಿಡಿಯೋ ವಿಡಿಯೋ ಇತ್ತೆ ಪಾಡುಜಿ. ಪಾಡಕ್ಕ, ಪಾಡು. ಬಾರಿ ಪೊರ್ಲಾಯ ಲಿಚ್ಚು, ಮೈ ಪಾಡ್ದು ಬಾರಿ ಪೊರ್ಲ. ನಿಕ್ಕಲ ಪಾಡೋಣ. ಹಾ ಹಾ ಹಾ, ನಿಜಾನಾ? ಹಾಗೆ ಬಾ. ಯಾವ ಯಾವ ಯಾವ? ಹಾಂ, ಯಾವ ಪೌಡರ್ ಮದ ಖಾಲಿ ಮನ್ಪುಲೆ. ಹಾಂ, ದಿಲ್ಲ ಇಟ್ಟೆ. ಹಾಂ, ಈ ಪಡೆ ಇಟ್ಟೆ. ಹಾಂ, ದೆತ್ತದಿಲ್ಲ. ಇತ್ತೆ ಒಟ್ಸನೆ ಬತ್ತ ನೆರ್ಪೆ ತುಲ ಪೌಡರ್ ಮುಟ್ಟಿನಿ. ಆಯನ ಕೂಡ ಅವಸ್ಥೆ ತುತ್ತಾರ ನೆಟ್ಟೆ ಫುಲ್ ಪೌಡರ್ ಪಾಡ್ದ it ಪೊರೆಲ್ ನುಗ್ಗೆ. ಫುಲ್ ನೆಲಟ್ಟು ಕೂಡ ಪೌಡರ್ ಪಾಡ್ದ it ಪೊರೆಲ್ ನಾಯಿಗೆ ಗಂದು ಆತನೆ ಉಕ್ಕುದುಂಡತೆ ರಾತ್ರಿ. ವಿಡಿಯೋ ಮಂದು ಜಾನ್ ಎಂಚಿನ ಸಿಸಿ ಕ್ಯಾಮರಾನ ಇಡೀ ದಿನ ವಿಡಿಯೋ ಅಂತಾರೆ. ಸಿಸಿ ಕ್ಯಾಮರಾನ ಅವ ವಿಡಿಯೋ ಮಂದು ಜನ್ ಗೊತ್ತೇ ಇಜ್ಜಿ. ಉಲೆ ಕಿಚನ್ ಬೇಲೆ ಮಂತೊಂದಿತ್ತವ. ಈನಿ hello guys, good morning ಪಂತಜ. Guys. ಹಾಂ. ಗುಡ್ ಎಂಚ ಮಾರ್ನಿಂಗ್. ಮಾರ್ನಿಂಗ್. ಎಂಚೊಲ್ಲಾರ್ ಮತ್ತ? ಚಾ ಮತ್ತಾಂಡೆ? ಎಂಕಲಾಂಡ್ ಒಟ್ಸನೆ ಟಾಟ ಪೋತಿರು. ಅವು ಪನ್ಪುಜಿ. ಐಸ್ ಕ್ರೀಮ್ ಕನ ಪೆರಿತ್ತೆ ಪನ್. ವರ್ಷನ್ ಐಸ್ ಕ್ರೀಮ್ ಕನಪೇರು. ಪನ್. ಕೋರಿ ಕನಪೇರು. ಬಲೆ ಒನಸುಗು ಇಂಚಿ ಇಂಚಿದುಲ್ಲೆ ಒನಸು ಬಲೆ ಮಾತಾ. ಬೊಕ ಮರಟಿತ್ತಿನ ಕುಕ್ಕು ಕೊಯ್ಯಂ ಪೋಲೆ. ಪೋಡತ ಕುಕ್ಕು ಕೊನಾಡತ ಕೊನಾಡ್ ಅಕ್ಲೆಗಾನ್. ಐತಿಪ್ಪುನಿ ರಡ್ಡು ನಮಕ್ ಉಂಡು ಮೆ ಬೊಕ್ಕ. ಕೊನಾಡತ ಕುಕ್ಕು ರಡ್ಡುಂಡು ಮಕ್ಕ ಒಂಜಿ ಗೋಂಕುಂಡು. ಕೊನಾಡತ, ಕೊನಾಡತ ಒಂಜಿ ಗೋಂಕುಂಡದ ಕೊನಾಡತ. ಹಾಂ, ಕೊನಾಡು ಗೋಂಕುಲ ಬಿಜಲ. ಹಾಂ, ಕೊನಾಡ ಕುಕ್ಕು ಕೊನಾಡ ಮರಟಿತ್ತಿನ ಹೊಚ್ಚ ತಾಯ್ ನಮಕ್ ಬೋಡೆ. ಪೈನಾಪಲ್ ಜಿಂಜ ಆತನತೆ ಕೊನಾಡೆ ಬೊರ್ಚ ಕೊನ. ಪೆಜಕಾಯಿ ಉಂಡತೆ ಕೊನಾಡೆ. ಒಂಜಿ ಕೊನಾಡ. ಅಂಚ ಒಂಜಿ ಜನ ಬರ್ಪೇರ, ಮಸ್ತ್ ಜನ ತೂಪೇರ್ ದೊಡ್ಡಮ್ಮನ ವಿಡಿಯೋ. ಮಸ್ತ್ ಜನ ಬರ್ಪೇರ್, ಮಸ್ತ್ ಫುಲ್ ಮರ. ಮಸ್ತ್ ಜನ ಕೇಂದೇರಿಯ ಪೆಜಕಾಯಿ ಬೋಡಿಗೆ ಹಾಕ್ಲಿಕ್. ಬೊಕ್ಕ ಮರ ಖಾಲಿ ಅಪ್ಪ ಮಲ್ಲೆ ಜತ ಕೊನಾಡಕುಲ್ ಪಾಪ ನಮ್ಮ ತಿಂತ. ಆ? ಅವುಲ ಇತ್ತೆಲ ಬೋರ್ಡ್. ಆ ಮರತ ನಮ್ಮ ತಿನ್ಕ, ಆ ಮರ ತಕ್ಲ್ಕೊನೆಡ. ಈ ರಡ್ಡು ಮರ ಇಜ್ಜ ಪೆಜಕಾಯ್ದ? ಆ ಮರ ತಕ್ಲ್ಕೊನಡ, ಈ ಮರತ ನಮ್ಮ ತಿನ್ಕ ಅದೇ ಅಪ್ಪು. ಹಾ, ಅಲ್ಲ, ಈ ಮರತ ನಮ್ಮ ತಿನ್ಕ. ಹಾ. ಅವು ಅಕುಲ ಆ ಮರತ ಕೊನಾಡ್. ಕುಕ್ಕುಂದಾದ ಅನ್ಪುನು. ಹಾ. ನಮ್ಮಕ್ಕ ಬೋಡು. ನಮಕ್ ಬೋಡ ಮಸ್ತಾನಗ ಬರಡ ತಕುಲು. ಹಾ, ಮಸ್ತಾನಗ ಬರ. ಬೊಕ್ಕ ತಿಕ್ಕುವ, ಬಾಯ್ ಗಾಯ್ಸ್. ಅಡಿಗೆ ಅಂತ ತಿಕ್ಕುವ. ಇನಿ ಕೋರಿದ ಕಜಿ, ಇನಿ ಕೋರಿದ ಕಜಿ ಪೇರ್ಲಿ ಇಶು ಮನ್ಪುನ ಅಂದ. ದೊಡ್ಡಮ್ಮಂಗೆ ಹೆಲ್ಪ್ ಮಲ್ಪುನ ತೈ ಲಿಶುನ ಇಂದು ಬುಟ್ಪುನ್ಯಾನವ. ಲೀಚು ಈ ಮಿತ್ತು ಬಲ್ಲ ಏರ್ ಚಿನ್ನ ಮುಟ್ಪುನ ಎಂಜ ಏರೆಗ್ ಬಲ್ಲ ಬಿತ್ತು ಬಲ್ಲ ಅಂಚಂಡ ಏರೇ ಪೂರಮ್ಮೆ ಎಂಕ್ಲೆಗಿಜ್ಜ. ಕೊರು ಆಯ್ಗ ಆಯ್ನ ಕೈಟ್ ಕೊರು ಹಿಂದೆಲಿಚ್ಚು ದೊಡ್ಡಮ್ಮಗ್ ಚುರುಂಡೆ ಅಲ್ಲ ಕೊರ್ಪೆಗೆ ಬಾಲೆನ ಬಂಗಾರ. ಲವ್ you lychee, lychee lychee. ದೊಡ್ಡಮ್ಮ ಕೊರ್ಪೆ ಬಂಡಾರತ್ತೆ. ಲವ್ you away. Wow, ಅವೆಂತ ಕಿತ್ತು ಅವಿಡ ಕೊರ್ಲಿ ದಕ್ಕೊಚ್ಚಿ ತಿತ್ತು ಅಂಟು ಅಂಟು ನಾವು ಎಂಕ ಲೀಚು ಕೊರಿಯೇ ಅಂದೆ ಮಗ. ಕುಚ್ಚಿ ತಿನ್ನೆ, ಕುಚ್ಚಿಲೆ ಚಾರಡು ಕುಚ್ಚಿಲೆ, ಚಾರಡು ಕುಚ್ಚಿಲೆ ನಮ್ಮೂಲು ಚಾರಡು ಕುಚ್ಚಿಲೆ ಕುಚ್ಚಿ. ಹ್ಞೂ ಕುಚ್ಚಿಲೆ. ಹ್ಞೂ ಆಯ್ ಕೊರಚ್ಚ ಇರ್ಕುಲ್ಲೆ. ಹ್ಞೂ ಗಟ್ಟಿ ಕುಲ್ಲೆ. ಟೇಸ್ಟ್ ಎಡ್ಡೆ ಅಪ್ಪು. ಹ್ಞೂ ಹ್ಞೂ ಇದು ತಿನ್ನೆ. ಆ ವಾವ್. ಹ್ಞೂ ಗಟ್ಟಿ ಬತ್ಲೆ. ಎಂಕೆನ್ನ ಬಂಗಾರ ಕೋರಿಂಡು ಐಸ್ ಕ್ರೀಮು. ದೊಡ್ಡಪ್ಪ ನೆಸ್ಪುನ ಅಕ್ಕಾಗ. ಹ್ಞೂ ಅಲ್ಲೇ ಗೊತ್ತು ಜೊತೆ. ಎಂಕ್ಲೆ ಕುಕ್ಕು ಬತ್ತಂಡು ಡಿಶುಗು ಬಾರಿ ಖುಷಿ. ಅಲ್ಲೆಲ್ಲ ನಲಿಪುಂತಲೆ ಆರ್ ಅಲ್ಪ ಇಲ್ಲು ತೋಜುನತೆ ನೇಬರ್ಸ್ನ ಆಕಲೆ ಕುಕ್ಕು ಕೋರ್ನಿ. ಯಾನಲ್ಲಿ ಅಂಗನವಾಡಿ ಪೋನ ಕುಕ್ ಇತ್ತು ಅಲ್ಪ ಮರಟ್ ಅವು ಕುಕ್ಕು. ಲಿಶು. ಬಲ್ಲಿ ಅಲ್ಲ ಕುಕ್ಕು, ಕಮ್ ಕಮ್. ಎತ್ಕೋರಿ ತುಕ ತುಕ ಪರ್ನಕಾಯ ವರ್ಷ. ವಾವ್ ವಾವ್, ನೆಕ್ಕರೆ ಕುಕ್ಕು ಯಮಿ ಯಮಿ. ಪರ್ನಿಜ್ ಬೊಲಕ್ಕರ ಆತನ ಒಂದು ಪರ್ನ ಕಾಯಿಯೇ ಎಲ್ಲ ಪರ್ನು ಅಲ್ಲ. ಅವು ಅವು ಎಲ್ಲ ಫಸ್ಟ್ ಓವ ಪರಿಮಳ ಅರ್ಪುಣ್ಮೆ. ಹಾ ವಾವ್, ಮೂರು ದಿನ ಪೆಟ್ಟಿಗೆ ಅವು ಪರ್ನುಂಡು ಇಲ್ಲ. ಅವು ಬೈಯರ್ ತಿಲ್ಲ ನಿಕ್ಲು ಉಪ್ಪು ಖಾರ ಪಾಡ್ದವ. ಹಾಂ ನಿಕ್ಕೋರ್ಪೆ ನಿಕ್ಕಲ ಕೊರ್ಪೆ. ಹಾಂ ಇತ್ತ ಅವು ಕಾಯಿ ಮಗ. ಇತ್ತ ಉನಿಯರಿಜ್ಜೆ ಕಜಿಪ ಒಂದುಂಡು ಅವ್ರು ಕಜಿಪ ಒಂದುಂಡು. ಇತ್ತ ಕಾಯಿ ಬಂಗಾರ ಅವು ಕಾಯಿ. ಇತ್ತ ಪುಡ ಆ ಪುಡ ದಿನ ಉಂಡದ ವರ್ಷ ಕಟ್ ಮನ್ಪುಗೆ. ಎಲ್ಲೆ ಪೀಸ್ ಕೊರು, ಎಲ್ಲೆ ಪೀಸ್ ಇದೆ. ಆಯ್ ಆಸಿಡ್ ಉಲ್ಲೆತ್ತ ಆಯ್ಕೆ ಬೊಕ ಗೊತ್ತಾಪುಂಡು ಪರ್ಂದದ ಜಿಂದ್ ಕಾಯತ್ತೆ. ಕುಕ್ಕು ಎಟ್ಟುಂಟಾ ಎಂಚುಂಡು ಚುಪ್ಪರ ಬೊಕ ಇತ್ತೆ ಪನೊಂತಾರೆ ಎಮ್ಮಿ ಎಮ್ಮಿ ಇಂದು ತುಕೆಂ ಕೊರ್ಲೆ. ದೊಡ್ಡ ಮಗು ಇಜ್ಜಿ ಪನ್ಪುಜಾರ ತೀರು. Thank you ಮುದ್ದು, thank you. ತಿನ್ನಡೆ. ಹ್ಞೂ ಎಮ್ಮಿ. ಹ್ಞೂ ಎಮ್ಮಿ ಎಮ್ಮಿ ಎಲ್ಲ ಪರ್ದು ನಾ. ಎಮ್ಮಿ ಎಮ್ಮಿ ಎನ್ನಡೆ ಬತ್ ಪನ್ಪುನ ದೊಡಮ್ಮ ಎಮ್ಮಿ ಎಮ್ಮಿ ಬೇಯರೆ. ಎಕ್ಕಡ ಕುಕ್ಕು ಕೊರ್ದಿತ್ತಿರತ್ತೆ ಅವೇನು ಉಪ್ಪುಡ್ ಪಾಡಿಯರೆ ಮಾಮಿ ಬೇಯರೆ ದಿಯರಿಗೆ ನೀರ್ಲ ಕುಕ್ಕುಲತೆ ಉಪ್ಪು ಬೊಕ್ಕ ಆಡ್ನ. ಇತ್ತ ಒಂಜಿ ಏತ್ ಅರ್ಧ ಗಂಟೆ ಬೋಡ. ಏತ್ ಕುಕ್ಕಿತ್ತು ಪರ್ನಾರ ದೀಜರ ಮಿತ್ತದು ಮೂರು ದಿನತ್ತ ಕುಕ್ಕು ಬೇಯ್ತುಂಡು. ಕುಕ್ಕು ಬೇಯ್ತಿನೇನು ಐಕ್ದೆತ್ತು ಪಾಡುವೆರಿಗೆ ಪಾಲೆಗ್ ಉಂದೆ ಬತ್ತೆ ಹೆಲ್ಪ್ಗು. ಒಂಜೊಂಜೆ ದೆತ್ತು ಪಾಡ. ನೀರು ಒರಿಯುಜೆ ಅಮ್ಮ. ಮೆಲ್ಲ ಮೆಲ್ಲ ವರ್ಷ ಬೆಚ್ಚ ನೀರು ಆತವ್. ನೆಕ್ಕರೆ ಕುಕ್ಕುದ ಪರಿಮಳ ಮರಿಯಲದ ಚಟ್ನಿ. ನನ್ನ ಉಂದೇನೊಂಜಿ ಪ್ಲಾಸ್ಟಿಕ್ the ಡಬ್ಬಿಡ್ ಉಪ್ಪು ಪಾಡ್ದೀಪುನ. ಉಪ್ಪೆ ನೀರು ಹಾಪಿನ ನೀರು ಮೈಪರಂಡ. ಉಪ್ಪುಲ ಕುಕ್ಕುಲ್ ಉಪ್ಪು ಕುಕ್ಕು ಚೂರು ನೀರದೆ. ಮುಕ್ಕು ಮುಕ್ಕು ನಾತ ನೀರು. ಪ್ಲಾಸ್ಟಿಕ್ದ ಡಬ್ಬಿಡ್ ಪಾಡ್ದಿಪ್ಪುನು ಬೈದುರ ತುಪಿ. ಹಾಂ, ಓಕೆ ಫ್ರೆಂಡ್ಸ್, ಇನ್ನಿತಿ ಈ ವ್ಲಾಗ್ ನೀಟಿಗೆ ಎಂಡ್ ಮಂತೊಂದುಲ್ಲೆ. ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ. ಇನ್ನಿತಿ ಈ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ.